ಅವರಿಗೆ ಮೊನ್ನೆ ಕಳಿಸಿದೆ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆ ಇಂಚೋಲಾರು ಯಾ ಮಸ್ತ್ ಶುಷರಿಲ್ಲ ಇತ್ತೆಂಗ್ಲೆಗೆ ದಸರಾ ರಜೆ ತಿಕ್ಕುತ್ತನು ಅಂಚ ದೀನಿಯಾನು ಅಮ್ಮನ ಬೇಲದಡೆ ಪೋಂದಿಲ್ಲ. ಬಟ್ ಅವಳು ಲಾಕ್ ಮಂತಾರ ಆಪುಜಿ ತಾಯ್ಪನ್ನ ಸರಿ ಆಪುಜಿ ಮನ್ಪನ ಅನ್ಸಾದು ಬೊಕ್ಕ ಅಲ್ಪರ ದೂರ ಪೂರ ಪೋಪನ್ನು ಬೊಕ್ಕ ಮನ್ಪಿನಿಕ್ಲೆ ತೂಲೆ ಏನಮ್ಮ ಇನ್ಯೋ ಕಲರ್ ಬೂದು ಬೂದು ಕಲರ್ ಎಸ್ ಉಂಡು ಅವು ಹಿಂಗೆ ಆಪುಜಿ ಏನು ಮಾಡ ತೋರಲ್ಲದೆ ಅವ್ರು ಸಂಪೂರ ಡ್ರೆಸ್ ದೊಂಬು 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 ಅತ್ತೆ ಮುಲ್ಪ ಅಂಚ ಅದೊಂದುಲ ಉಂಡು ಮಿಕ್ಸ್ ಚೂ ಕಲರ್ ಅದು ಪಾಡೆ ಅಲ್ಪ ತೆಂಕುಲು ರಿಟರ್ನ್ ಮಧ್ಯಾಹ್ನ ಟೆಂಕ್ ಬೇಲೆ ಬೈಬಿಟ್ಟತ್ತು ಓಡಿ ಪೋಪಂಜಿಗಳು ಶೇರ್ ಮಾಡ್ತಾರೆ. ಬಾಯ್ ಬಸ್ ಬರಂడి ಟೈಮ್ ಆನ್ ಗಾಯ್ಸ್. ಸರಿ ಗಾಯ್ಸ್ ಅಲ್ಪ ತಿಕ್ಕ ಗೈಸ್ ಏನು ಡ್ಯೂಟಿ ಪೂರ ಮುಗಿದಾದು ಮಧ್ಯಾಹ್ನ ಎಂಗ್ಲೇ ಸಾಟರ್ಡೆ ಆಫ್ಟರ್ನೂನ್ ರಜೆ ಗೈಸ್. ಅಂಚಾದ ಎಂಗ್ಲು ಪರಂಗಿಬೆಟ್ಟದ ಆಂಜನೇಯ ದೇವಸ್ಥಾನ ಬೊಕ್ಕ ವರದೇಶ್ವರ ಅಂದು ಅಲ್ಪ ರೈಲ್ವೆ ಟ್ರ್ಯಾಕ್ ಪೂರ ಆಲ್ಮೋಸ್ಟ್ ತೂದುಪ್ಪರು ಕೆಲವೇರು ಪರಂಗಿಬೆಟ್ಟ ಸೈಡ್ ದೊಕ್ಕಲನ್ನು ತೂದುಪ್ಪರು ಒಂದು ರೈಲ್ವೆ ಟ್ರ್ಯಾಕ್ ಕಡತದ ಅವು ಆಂಜನೇಯ ಟೆಂಪಲ್ ವ್ಯಾಯಾಮ ಶಾಲೆ ಆಯ್ತಾ ಅಂದು ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಆಯ್ತು ಒಂಚೂರು ಅಕ್ಕಾರಡು ಅವೇ ಪ್ಲೇಸ್ ಪೋಪುನ ಪ್ಲೇಸ್ ನೆಕ್ ಎಂಕ್ಲೊಂಜಿ ವೀರಾಂಜನೇಯ ನಮಃ ಐಕ್ ಉಂಡತೆ ಒಂಜಿ ಮೂಜಿ ಸುತ್ತು ಅಶ್ವತ್ಥ ಮರಕ್ಕೆ ಸುತ್ತು ಬತ್ತ ನೆಕ್ಸ್ಟ್ ತುಲೆ ಮುಲ್ಪ ಒಂಜಿ ಮಸ್ತ್ ಮಲ್ಲ ಪಾಂಪು ಪಾಡ್ದೆ ಸಂಕದ ಲೆಕ್ಕ ಭಾರಿ ಶೋದು ಸಂಕ ಆಯ್ತು ವೀಡಿಯೋ ಮಂತಲ್ಲೆ ನಮ್ಮ ಮಗಳು ಯಾನು ಎನ್ನ ಬಾಕಿ ತಗೊಳು ಪೂರ ಒಟ್ಟಿಗೆ ಇತ್ತೇನೆ ಎಂಗಳೊಟ್ಟಿಗೆ ಅಂಚದು ಮನ್ಪೆರ ಆಯ್ಜೆಂಕ್ ಇಂದೆ ಅಲ್ಪದೇಗಳು ತುಲೆ ದೇವಸ್ಥಾನ ಹೋದಿಲ್ಲ ದೇವಸ್ಥಾನದ ಲೈಪೋದು ಅಂತೆ ಒಂಚೂರು ಕ್ಲಿಪ್ ದೆತ್ತೇನು ಮಗ ಜಾಸ್ತಿ ಪೆರಿಜ್ಜತೆ ಕೆಲವು ಮೊಬೈಲ್ ಎಲ್ಲ ಇಜ್ಜಿ ಐಕೋಸ್ಕರವಾದ ಅಂಚೆ ಒಂಚೂರು ದೆತ್ತೇನು ಅಂಚ ಅಲ್ತ್ಕ ಬತ್ತದ ಸ್ವಲ್ಪ ದೇವೇನ ಪ್ರಸಾದ ಅನ್ನ ಪ್ರಸಾದ ಒಣಸ್ ಮನ್ಪೆರೆ ಪೋಯೆ ಗೈಸ್ ಅಂಚ ಮಾತೆರ್ಲ ಇನ್ನು ದೇವಸ್ಥಾನ ಎಂಗ್ಲು ಪಿದೆ ಬತ್ತ ಮಾತ ಪಿದೆ ಬತ್ತದ ಒಣಸ್ವಂತರ್ನಿಕ್ಲೆಗ್ ಬೈಸಿ ಕ್ಲಿಪ್ಪು ಡಿಲೀಟ್ ಆದ ನಾಂದು ಸರಿ ಒಣಸಾದ ಪಿರ ರಿಟರ್ನ್ ಎಂಗ್ಲು ಇಲ್ಲಡೆ ಪಿದಡಿಯ ಒಂದು ಇಲ್ಲಡೆ ಬತ್ತದ ಎಂಕುಲು ಮೂಲು ಅಡ್ಡಿ ಗರಿ ಬಾದಿತ್ತೆ ಗೈಸಿಯಾನು ಅಡ್ಡಿ ಮನ್ಪೊಡೊಂದು ಬತ್ತದ ಪೂರ ಬಂದ ಪೂರ ಮಾಜದು ಆತಂದು ಇನ್ನು ಮೋಸ್ಟ್ಲಿ ನೆಕ್ಸ್ಟ್ ಡೇ ತೋಜು ಮಾರ್ನಿಂಗ್ ಗೈಸ್ ಸಂಡೇ ಅಂದು ಮಾರ್ನಿಂಗ್ ದಾದಾ ಪಂಡಂದ ಅರಿತ ಪತ್ರತ್ತು ರೊಟ್ಟಿಂದ ಪನ್ಪೇರು ಅವೇನು ಎಣ್ಣೆಡು ಅಕ್ಕಿ ರೊಟ್ಟಿಂದ ಪನ್ಪೇರತ್ತೆ ಕೆಲವು ಶಾಪ್ ಒಂದಿಟ್ಟು ಹೋಟೆಲ್ ಪೂರ ಉಂಡವು ಇಂಗಳು ತಾರದ್ದೆ ನಡಿ ಅದು ಮಂತಿರಿ ಮಾತ್ರ ಭಾರಿ ಶೋಕ ಗೈಸ್ ನೀನು ದಾದಾಪುರ ಪಾಡ್ದೆ ಪಂಡ ಬೊಳಂತರಿ 5 ಬೊಕ್ ಬೊಳಂತರಿ 5 ಬೊಕ್ಕ ಒಂತೆ ತಾರಾಯಿ ಚೂರು ಜೀರಿಗೆ ಈತೇನು ಪಾಡ್ದು ಏನು ನಂತಿ ಕಡೆಯೇ ಅವನ ಕಳೆದು ಸೋಕ ಚೂರು ಉಪ್ಪು ಪಾಡು ರುಚಿಗೆ ತಕ್ಕಾದು ತುಲೆ ಅವನ ಮಾಜಾಯ ಈತ ಪುಂಡಿದಾದಕ್ಕೆ ಬರಡು ಮುಲ್ಪ ಅಂಚೆನೆ ಕಾಯರ ಎಣ್ಣೆ ದೀತೆಯನ್ನು ಬಲ್ನೆಡು ಅವು ತಾರದ ಎಣ್ಣೆ ಗೈಸ್ ನಿಂದು ತುಳೆ ಒಂತೆ ಮಾತ್ರ ಮನ್ಪುಗಂದು ಮಾತ್ರ ಮನ್ಪುಜೇನು ಎಂಕ್ಲೆಗೆ ಒಂಜಿ ಮೂಜಿ ಆಪ್ಲೇಕಾಂದು ಪಡ್ಡದು ಒಂಜಿ ಪ್ಲಾಸ್ಟಿಕ್ ಕವರ್ನು ಕಡ್ಡ ಭಾಗ ಮಂತದು ಎಂದಿ ಒಂದೆ 5 ಬೊಕ್ಕ ತುಲೆ ಗೈಸ್ ಇಲ್ಲೆಲ್ಲ ಹುಂಡೆ ಮಂತದ್ದು ಪುಂಡಿದ ಅದಕ್ಕೆ ಮಂತದ್ದು ಒಂಜಿ ಲಾಟುನ ಮನೆ ಪೂರ ಉಂಡು ಬಟ್ ಎಂಕ ಒಂಜಿ ಆತು ಅರ್ಜೆಂಟ್ ಟೈಮೇ ಆವುಜಿದೆ ಗೈಸ್ ಅಂಚೊಂಜಿ ರೌಂಡ್ದ ಪ್ಲೇಟ್ ಕೋಪು ನನ್ಪೇರು ಕಜಿಪು ತಿನ್ಪುನ ಕೋಪು 8 ಇಂಚ ಫುಲ್ಲು ಪುಷ್ ಮಂತು ನಾನು ಗೈಸ್ ತುಳೆ ಏತು ಶೋಕದ ಶೇಪ್ ಬರ್ಪುಂಡು ಗೊತ್ತುಂಡೆ ಅಲ್ಲೇ ಎಣ್ಣೆ ಕೈಗೆ ಐಟು ನೀರು ಪೂರ ಇತ್ತನ ಅದು ಅಂಚದ ಎಣ್ಣೆದ ಪಸ ಪೂರ ಇತ್ತನು ಅಂಚ ಬೊಕ್ಕ ತೊಟ್ಟಿಗೆ ಒಂಚೂರು ಎಣ್ಣೆ ಪಾಂಡೆಲ್ಲ ಬೆಸ್ಟೇ ಇಜ್ರನ ಲಕ್ಕು ತೊಂದರೆ ಇಜ್ಜಿ ಎಲ್ಲೆಲ್ಲಿ ಅಂಚೆ ರೌಂಡ್ ಓತುದು ನನ್ಪೋಡು ದಯಪಂಡ ದೇಪೊಡ್ತು ಕಾಂಡೆ ಕರೆಂಟ್ಲ ಓದಿದ್ರು ಒಂಜಿ ಮೊಬೈಲ್ದು ಏನು ಫ್ಲಾಶ್ ಲೈಟ್ ಆನ್ ಮಂತದ್ದು ಒಂದು ಮಂತ್ರ ಏನು ಲಾಗ್ ಸ್ಟಾರ್ಟ್ ಮಾಡ್ದು ತುಲೆ ಹೇಳ್ಬ ಜೀರಿಗೆ ತೋಜು ಅಬ್ಸರ್ವ್ ಮನ್ಪರ ಆಮೇಲೆ ಇತ್ತದು ಎಣ್ಣೆ ಕೊದಿನ ಕೈಕ ಪಾಂಡಿ ಮಾತ್ರ ಗ್ಯಾಸ್ ಸ್ಲೋ ಉಪ್ಪೋಡು ಸ್ಪೀಡ್ ಉಪ್ಪರ ಸ್ಪೀಡ್ ಪಾಂಡ ದಾದಪ್ಪು ಗೊತ್ತೇ ಪಾಂಡ ಕೂಡಲೇ ಕಂಚುಡು ಬೊಕ್ಕ ಉಲೈ ಬೇಯ್ಪುಜಿ ಏಪಲಾದ ಅಡ್ಡೆ ಅಂಚನೆ ತುಲೆ ಎಣ್ಣೆ ಪಾಡಲಿಲ್ಲ ಎಣ್ಣೆ ಪಂಡ ಟ್ರೈಪೋಡ್ ಸ್ಟ್ಯಾಂಡ್ ಪೂರ ದಾಲಜ್ಜಿದೆ ಗೈಸ್ ಅಂಚ ಅದೇನು ಒಂಜಿ ಕೈಟ್ ಮೊಬೈಲ್ ಪಾತಿತ್ತೆ ಮಗಳ ಬೇರೆ ಮಂದು ಇತ್ತಲ್ಲ ಅದನ್ನು ಅಂಚ ಫುಲ್ ಸ್ಲೋ ದಿವಸ ಎಣ್ಣೆ ಕೊದ್ದಿದ್ದು ಇವತ್ತು ಹೂವರು ಅಂಚ ಬೊಕ್ಕ ಫುಲ್ ಸ್ಲೋ ದಿನ ಮೈ ಪಲಾವ್ ಮಂತರ ಬಲ್ಲಿ ರೊಟ್ಟಿ ಪೂರ ದಯವಂತನ ಎಣ್ಣೆ ಮಸ್ತ್ ಹೋಯ್ತುಂಡು ಅಂಚ ಅದೇ ತುಲೆ ಮಸ್ತ್ ಶೋಕ ಹಾಕೊಂಡು ಮಸ್ತ್ ಟೇಸ್ಟಿ ಪಂಡ ಇಂಕ ಒಂಜಿ 2-3 ಮಂತೆಯಾನು ಅಂಚ ಟಿಫಿನ್ಗಳು ಪತ್ತ ಪೋಂತೆ 10 ಗಂಟೆ ತಿಂಡಿ ಪಡ್ಡದು ಇಲ್ಲಡೆ ಟೈಮ್ ಉಪ್ಪುಜಿ ಗೈಸ್ ತುಲೆ ಏತು ಶೋಕ್ ಒಂಜಿ ಬರ್ಪು ಕ್ಲೀನ್ ಅದು ಬರ್ಪುಡು ಗೈಸ್ ಚೂರು ಕಟ್ಟಿಗೆ ಎಣ್ಣೆ ಪಂಡ್ಲ ಆಪುಡು ಇಜ್ಜಿನೆಲ್ಲ ಆಪುಡು ಗೈಸ್ ತುಲೆ ಅಕ್ಕಿ ರೊಟ್ಟಿ ಇಂಚದು ಬರ್ಪುಡು ಭಾರಿ ಟೇಸ್ಟ್ ಬೊಕ್ಕ ಖಾರ ಜಾಸ್ತಿ ಪಡ್ಯಂಡ ಮಸ್ತ್ ರುಚಿ ಆಪುಡು ಗೈಸ್ ಒಂಥರ ಸ್ವೀಟ್ ಅದು ಒಂಥರ ತುಲೆ ಬೊಕ್ಕ ಹರಿ ನೈಸ್ ಕಡೆ ಬಲ್ಲಿ ಚೂರು ತರಿ ಕಡೆಯೋಡು ಗೈಸ್ ಅವು ನಮಕ್ ಒಂಜಿ ತರತರ ಮಸ್ತ್ ತರಿ ಆಗ್ತದಲ್ಲ
ಚೂರು ತರಕಾರಿ ಅಂದತ್ತ ಅಂದು ಆತೆ ಇಲ್ಲ ಪೂರದ ತೊಂದುಲ್ಲ ಗೈಸ್ತಿರಿಂದ ಕಂಟಿನ್ಯೂ ಒಂದುಂಟು ಅಂಚ ಮಸ್ತ್ ಮಂತೆ ನಿಕ್ಲು ತೂವರು ನಿಕ್ಲೆಗ್ ಒಂಜಿ ಮಾತ ತೋಚ್ಪಾಯರ ಪೋಯಿನಿ ಬೊಕ್ಕ ಪೂರ ಮಾಯಿ ಬೊಕ್ಕ ನಿಕ್ಲು ತೋಚ್ಪಾಯ ಅಂದಿಟ್ಟು ಆಲ್ಮೋಸ್ಟ್ ಉಂಡು ದೆಟ್ಟು ನಿಕ್ಲು ತೂಲೆ ಕೆಲವು ಏನು ಹೇಳ್ತಾರೆ ಒಂಜಿ ಲೈಟ್ ಮೊಬೈಲ್ ಬದ ಒಂಜಿ ದೊಂದು ಆಯ್ಜಿ ಇಂಕ್ ಅಂಚ ರಪ್ಪ ಪಾಡ್ರ ಪೋಯಾನ ಅಂಚ ಬೊಕ್ಕ ಗೈಸ್ ಬೊಕ್ಕ ಎಲ್ಲ ಕಂಟಿನ್ಯೂ ಲಾಗ್ ಬರ್ಪುಂಡು ಬರ್ಪುಜಿ ವಾರಗೆ ಒಂಜಾಂಡ ಬರ್ಪುಂಡು ಬೊಕ್ಕ ಮಿಸ್ ಮಾಡ್ಪಂದ ನಿಕ್ಲು ತೂಲೆ ಕಡೆ ಮುಟ್ಟ ಕೆಲವು ಐಟ್ ಕ್ವಶನ್ ಕೆಲವರು ಪಾಡು ಕೆಲವು ಕಿವಿ ಕ್ವಶನ್ ಮನ್ಪುಳಿ ಪಂಡ ಕ್ವಶನ್ ಆ್ಯಂಡ್ ಆನ್ಸರ್ ಕೆಲವರು ಪಾಡುನೇ ಇಜ್ಜರು ಯಾನು ಇಂಚಾದ ಮನ್ಪುಳಿ ಸ್ಟಾರ್ಟಿಂಗ್ ಬರೋ ಪಾಡು ಒಂದಿತ್ತರು ಇರು ಒಲ್ಪ ದಾರಕ ಇರು ಪುದರ್ದಾಕ ಇರು ದಾದ ಬೇಲೆ ಮುಡಕ್ಕಲ್ ಲಾಗ್ ಎಡ್ಡಾಪ್ಲ ಅಂಚ ಮಸ್ತ್ ಇತ್ತು ಕೆಲವು ಗೈಸ್ ಅಂಚಾತು ಇದು ತುಲೆ ಅಕ್ಕಿ ರೊಟ್ಟಿ ಸಾಧಾರಣ ಒಂದು ಬತ್ತು ತುಲೆ ಅಟ್ಟಿನಿಗಳು ಅಬ್ಸರ್ವ್ ಮನ್ಪವರು ಲೆಕ್ಕ ಮಂತ್ ದಯ ಪಂದ ಜಾಸ್ತಿ ಮನ್ಪರು ಪೋಯ್ಜಿ ಒಂಜಿ ನಾಯಿಗೆ ರಡ್ಡು ಪಾಡಿ ಆತೆ ಕಟ್ ಪೀಸ್ ಬಂದ ಪೂರ ಒಂದು ಕಂಟಿನ್ಯೂ ಅರಿತ ರೊಟ್ಟಿದಾನೆ ಆಪುಡು ಗೈಸ್ ಹಂಗೆ ಡೌಟು ಅಂಚದ್ದು ಅರ್ಥ ರೊಟ್ಟಿ ತುಕ ಏತಾಪು ತುಕ ತಿತ್ತ ತೋಜು ರೆಗ್ಲೆಲ್ಲ ಮಸ್ತ್ ಅಣುತ್ತಲೆ ಗೈಸ್ ಕಾಣದ ಚಾಕ್ ಒಂಚೂರು ಚಟ್ನಿ ತಿನ್ನೆಡ್ಡೆ ಬಕ್ಕಳ ಇಂಕೊ ಚಟ್ನಿ ತೆಂಗಿ ಇಷ್ಟ ಇಂಚೇನೆ ಚಪ್ಪೆ ತಿನ್ನೇರೆ ಅಂಚ ಚಾಲೊಂದು ಲೊಟ್ಟಿಗೆ ತಿನ್ಪುಣ ದೇಯ್ದನೆ ಗೊತ್ತಿಲ್ಲ ಹೆಜ್ಜಿ ಲಾಗ್ಡು ಅಂಚದು ಬೊಕ ನಿಂತು ಲಾಸ್ಟ್ ಗೊತ್ತಿಲ್ಲ ನೀ ಎಣ್ಣೆ ಪೂರ ಕಮ್ಮಿ ಅಂಡು ಎಣ್ಣೆ ಇಜ್ಜಾಂಡು ಅಂಚದು ಅಲ್ಪ ಎಷ್ಟು ಬಂತೀನಿ ಬೊಕ್ಕ ಎನ್ನ ಚಾನಲ್ನ ಹೊಸ ತೂಪುನಕ್ಲು ಇತ್ತಂದ ಸಬ್ಸ್ಕ್ರೈಬ್ ಅನ್ಪುಲೆ ದುಂಬ ತೂದಿತ್ತಕ್ಲ ಕಮೆಂಟ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬರ್ ಕಡ್ಡಾಯವಾದ ಮನ್ಪುಲೆ ಗೈಸ್ ದಯಗೆ ಬಂದ ಯಾಲ್ನ ನಿಕ್ಲು ಅಂಚಿದ ಒಂಜಿ ಯಾನು ಯೂಟ್ಯೂಬರ್ ಅವಳದು ಪನ್ಪುನ ಒಂಜಿ ಕನಸು ದಿ ಒಂದು ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್తున్నాడు ಗೈಸ್ ಎನ್ನ ಕನಸು ನನಸಾಪ್ಲೆಕ ನಿಕ್ಲ್ನ ಮುಖಾಂತರ ಇಂಕ್ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ಮೋಕೆ ಪೊಡು ಗೈಸ್ ನೆತ್ತೂಲೆ ಹರಿತ ರೊಟ್ಟಿ ಇಂಚ ನಿಕುಲ ಟ್ರೈ ಮನ್ಪುಲೆ ಗೈಸ್ ಏನು ಇಂಚಿನ ಪೂರ ಪಾಡ್ದು ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಂತೆ ಅಂಚ ಬೊಕ್ಕ ನೆಕ್ಸ್ಟ್ ಲಾಗ್ದೊಟ್ಟಿಗೆ ನಿಕ್ಲು ಕಂಟಿನ್ಯೂ ತಿಕ್ಕುವೆ ನಂಚು ಜಸ್ಟ್ ತೂವೊಂದು ಪೋಲೆ ಗೈಸ್ ಬೊಕ್ಕ ಈ ಲಾಗ್ ಏನು ಮಂತೊಂದುಲ್ಲ ದಾದ ಪಂಡ ನೆಕ್ಸ್ಟ್ ದನ್ ಲಾಗ್ ಕಂಟಿನ್ಯೂ ಅದು ಬರ್ಪುಂಡು ಕಂಟಿನ್ಯೂ ಒಂದು ಎದ್ದು ಬೊಕ್ಕ ನೆಕ್ಸ್ಟ್ ಹತ್ತು ಪಾರ್ಟ್ ಹತ್ತು ಗೈಸ್ ಇಂದು ಎದ್ದು ನೆಕ್ಸ್ಟ್ ಡೇತ ಮಂತದೆ ಏನು ಬಟ್ ಈಗ ಅಪ್ಲೋಡ್ ಬಂದ್ಪರೆ ದಾಯಿಗೆ ಬಂದಂಡ ಯಾನು ಈ ಸತಿ ನೆಟ್ ರೀಚಾರ್ಜ್ ಬಂದ್ಪುನಾಗ ಚೂರು ಕಮ್ಮಿದ ಏತಾವುಜಿ ಕಮ್ಮಿದ ಮಂತೆ ಗೈಸ್ ಹೆಚ್ಚ ಬಡಂಜಿ ಅಜ್ಜಿ ಬರ್ಪೇಲ್ ಬರ್ಪೈತೆ ನಾವು ಅದೊಂದು ಮಂತೀಜಿ ಎನ್ನ ಮೆಗ್ಗಿ ಮನ್ಪುನಾಗ ಅಂಚ ಮಂತೆ ಅವು ದಾದ ತಿನ್ನಿ ಪಂಡಂಡ ಎಂಕೆತ್ತೆ ಲಾಗ್ ತೋವು ಪಾಡರ್ಲ ನೆಟ್ ಒಂಜಿ 10 ನಿಮಿಷ 20 ನಿಮಿಷ ಮೊಬೈಲ್ ಒತ್ತಡ ಯಾ ನೆಟ್ ಸ್ವಲ್ಪ % ಖಾಲಿ ಅಂದು ಬರ್ಪುಂಡು ಗೈಸ್ ಅಂಚದೊಂಚೂರು ಲಾಗ್ ಪಾಡ್ರೆ ಮಸ್ತ್ ಕಷ್ಟ ಆವೊಂದುಂಡು ಗೈಸ್ ಒಂಜಿ ತಿನಿ ಲಾಗ್ ಅರ್ಧ ಪಂಡ ಎಲ್ಲ ಆಯ್ತು ಅಪ್ಲೋಡ್ ಅರ್ಧ ಅಂಚಾದು ಒಂದು ಆಪುಂಡು ಗೈಸ್ ಒಂಜಿ ದಿನ ಯಾವುಜಿ ಅಂಚ ಎನ್ನ ಅಕ್ಕಿ ರೊಟ್ಟಿ ಎಂಚ ಬೈದನದು ಬಂದು ಕಮೆಂಟ್ ಬೋದ್ರೆ ತೆರಿಪಲ್ಲೆ ಗೈಸ್ ನೆಕ್ಸ್ಟ್ ಲಾಗ್ ರೊಟ್ಟಿಗೆ ನಿಗ್ಲೊಟ್ಟಿ ತಿಕ್ಕುವೆ ಬೊಕ್ಕ ಇಂಗಳು ದೂರ ಪೂರ ಪೋಯ ದಾದಾಪುರ ದೆತ್ತೊಂದ ಎಂಚಿನ ಮಂತ ನಿಗ್ಲೊಟ್ಟಿಗೆ ಶೇರ್ ಮನ್ಪ ತೂವೊಂದು ಪ್ಲೇ ಮೋಕೆ ಪೊಡು